Guys, welcome back to my YouTube channel. ಇನಿ ಸಂಡೇ, ಯಾನ್ ಸಂಡೇ ವ್ಲಾಗ್ ಮಂತೊಂದುಲ್ಲೆ ಇನಿ. ಪಂಡ ಎಂಕ್ ಇನಿ ಮಾತ್ರ ಫ್ರೀ ತಿಕ್ಕುನಿ. ಬಾಕಿದ ದಿನ ಪೂರ ಬೇಲೆ ಇಪ್ಪುನತೆ, ಬತ್ತುದು ವ್ಲಾಗ್ ಮನ್ಪರ ಆಪುಜಿ. ಅಂಚ ಇನಿ ಒಂಜಿ ದಿನ ಫ್ರೀ ಉಲ್ಲೆ. ಯಾನ್ ವೀಕ್ಲಿ ವ್ಲಾಗ್ ಲಕ ಮನ್ಪೆ ನನರ್ದ್ ಬೊಕ್ಕ. ಬೊಕ್ಕ ಇನಿ ಚೂರು ಪಿದಾಯಿ ಪೋಯರ ಉಂಡು. ಆಂಡ ಬರ್ಸ ಬರೋನು ಉಂಡು. ಬರ್ಸಗ್ ಎಂಕ್ ಓಡೆ ಪೋಯರ್ಲ ಇಷ್ಟ ಆಪುಜಿ. ಪಂಡ ಚಂಡಿ ಆವೊಂದು ಮಾತ ಪೋಯರೆ ಎಂಕ್ ಇಷ್ಟನೇ ಆಪುಜಿ. ಅಂಚ ತೂವೊಡು, ಆಂಡ ಪೋಪೆ, ಇಜ್ಜಿಂಡ ಇಲ್ಲಲೆ ವ್ಲಾಗ್ ಮನ್ಪೊಡುಂದುಲ್ಲೆ ಇನಿ. ತೂಕ ದಾದ ಆಪುಂಡು. ಯಾನ್ ನನ ಚಾ ಪರ್ತಿಜಿ. ಲಕ್ಕುದು ಚೂರು ಬೇಲೆ ಆಯಿನಿ ಆತ್ರೆ ಇಲ್ಲದ ನನ ಚಾ ಪರೋಡು. ಎಂಕ್ಲೆಗಿನಿ ಚಾಗ್ ಚಪಾತಿ ಮಂತುದೆರಮ್ಮ. ಗೈಸ್, ಇಂಬಲೆಗ್ ಎಕ್ಸಾಮ್ ಆಂಡ ಓದೊಂದು ಇಜ್ಜಲ್. ಇನಿ ಎಲ್ಲೆ ರಜೆ ಕಂಟಿನ್ಯೂ ಉಂಡು ಪಂಡದು ಓದೊಂದು ಇಜ್ಜಲ್. ಮನೀ ಪಂದ ಕುಲ್ದಲ್. ಬೈದಿನಿ ಓದೇರೆಂದು, ಓದುನ ತೋಜ್ಜಿ ಚೂರ್ಲ. ತೂಪಲ ಎಂಚ ತುಲಿ ಮನೀ ಪಂದೆ. ಹಾಯ್ ಮಾತೆರ್ನಲ ಚಾಂಡ. ಉಂದು ಎಂಕಲ ಇಲ್ಲದ ನಾಯಿ. ಎಂಕಲ ಇಲ್ಲಡ್ ರಡ್ಡ್ ನಾಯಿ ಉಂಡು. ಒಂಜಿ ಕೊನತುದು ಮಸ್ತ್ 13 ವರ್ಷ ಆಂಡ್. ಅವು ಪರಾಬೆ. ಅವು ಬಜಿ ಪಾಪದ ನಾಯಿ. ಉಂದು ಜಾನಿ ಪಂದ್. ಉಂದು 1.5 ವರ್ಷ ಆಂಡ್ ಕೊನತುದು. ಬಾರಿ ಜೋರುಂಡು, ಮಸ್ತ್ ಜೋರು. ಏರೆನ್ಲ ಬತ್ತುಂಡ ಮೇಲ್ಗೆ ಲಾಗ್ಯೆರೆ ಪೋಪುಂಡು. ಉಂದು ಬುದ್ಧಿಲ ಉಂಡು ಅಂಚನೆ. ಬೊಕ್ಕ ಪಿರೊಂಜಿ ರಾಜು ಪಂದ್ ಉಂದುವೆ. ಉಂದು ಬಜಿ ಪಾಪದ ನಾಯಿ, ಪರಾಬೆ ನಾಯಿ. ಮಸ್ತ್ ವರ್ಷ ಆಂಡ್ ಉಂದು ಕೊನತುದು. 13 ವರ್ಷ ಆವೊಂದು ಬತ್ತುಂಡ್. ಪ್ರಾಯ ಆತುಂಡ್ ಐಕ್ ಮಸ್ತ್. ಹಾಯ್ ಗೈಸ್, ಯಾನ್ ಎಕಡೆ ಪಂದಿತ್ತೆ ತ ಪಿದೈ ಪೋಯರುಂಡು. ಉಂದು ಪಿದೈ ಪೋದಿತ್ತ ಪಂಡ ಬಿ ಸಿ ರೋಡ್ ಬಂಟ್ವಾಳ ಅಂಚಿ ಪೋಯರ್ ಇತ್ತಿನಿ. ಎಂಕ್ಲೆಗ್ ಚೂರು ಬೇಲೆ ಇತ್ತುಂಡು. ಅಂಚ ಪೋದು ಬನ್ನಗ ಬಿ ಸಿ ರೋಡ್ ಸಂತೆ ಮತ್ತೆ ಇತ್ತು. ನೀ ಸಂಡೆ ಆಯ್ತಾ, ಸಂತೆ ಹಿಡ್ದು ತರಕಾರಿ ಅವು ಒಂದೊಂದು ಪೂರ ತೊಂದು ಬತ್ತೀನಿ. ಅಮ್ಮಲ ಬತ್ತಿತ್ತೇರಿ, ಇಂಬಲ್ಲ ಬತ್ತಿತ್ತಲ್ಲ ಎನ್ನೊಟ್ಟಿಗೆ. ಅಂಚ ಅದು ತೊಂದು ಬತ್ತೀನಿ. ಬನ್ನಗ ಇಂಬಲೆಗೊಂಜಿ ಮಲ್ಲ ಒಂಜಿ ಬರ್ಡೇ ಉಂಡು 16ಗೆ. ಅಂಚ ಅಲೆಗೊಂಜಿ ಡ್ರೆಸ್ ಮತ್ತು ಅದೆತ್ತು, ಒಂಜಿ ಸಿಂಪಲ್ ಡ್ರೆಸ್ ಮತ್ತು ಅದೆತ್ತು ಕೊರ್ದು ಬತ್ತೀನಿ. ಐದು ಬೊಕ್ಕ ಎಂಕಲಿ ಮಲ್ಲ ಇಲ್ಲಾಗ ಪೋದಿತ್ತ. ಮಲ್ಲ ಇಲ್ಲ ಒಂತೆ ಪೋಂಡ ಮುಲ್ಪನೆ. ಅಂಚ ಗಾಡಿಡ್ ಪೋಯಿನಿ. ಗಾಡಿ ಮುರಣೆ ಅಣ್ಣೆ ದೆತ್ತೀನಿ, ಪೊಸತ್ತು ಡಿಯೋ. ಐಟ್ ಪೋದು ಬತ್ತೀನಿ. ಪಂಡ ಎಂಕಾತ ಪ್ರಾಕ್ಟೀಸ್ ಇಜ್ಜಿ ಗಾಡಿ ಬುರ್ದು. ಅಂಚ ಚೂರು ಗೊತ್ತುಂಡು, ಮಸ್ತ್ ಪರ್ಫೆಕ್ಟ್ ಆದ್ ಎಂಕ್ ಬುಡ್ರೆ ಗೊತ್ತಿಜ್ಜಿ. ಅಂಚ ಪೋದು ಬತ್ತೀನಿ, ಪ್ರಾಕ್ಟೀಸ್ ಆಪುಂಡ ತಾಂದು. ಅಲ್ಪ ತೂನಗ ಎಂಕ್ಲೆಗ್ ಏತ್ ಗಮ್ಮತ್. ಈ ಮಲ್ಲ ಪೊಪ್ಪ ಬಿರಿಯಾನಿ, ಎಟ್ಟಿ ಸುಕ್ಕ, ಬೊಕ್ಕ ಐಸ್ ಕ್ರೀಮ್, ಸ್ಪ್ರೈಟ್ ಪೂರ ಕನತಿತ್ತೇರು. ಅಂಚ ಬಂಜಿ ಫುಲ್ ಆಂಡ್. ಇತ್ತೆ ಬತ್ತಿನಿ ಆತ್ರ ಎಂಕ್ಲ ಅಲ್ಪಾರ್ದು. ಏಕಡ್ ವ್ಲಾಗ್ ಮನ್ಪರೆ ಆಯ್ಜಿ. ದಾಯೆ ಪಂಡ ಏಕಡೆ ಚಾರ್ಜ್ ಇಜ್ಜಾನ್ ಮೊಬೈಲ್ಡ್. ಉಂದು ಸಿ ಮೊಬೈಲ್ ಸ್ವಿಚ್ ಆಫ್ ಆಯರೆ ಅದಿತ್ತು. ಅಂಚ ಚಾರ್ಜಿಗೆ ದೀದೆ ಅನ್ ಪೋಯಿನಿ ಮಲ್ಲ ಎಲ್ಲಡೆ. ಇತ್ತೆ ಬತ್ತೀನಿ. ನನ್ನ ಚೂರು ಜೆಪ್ಪೋಡು, ಬಚ್ಚುಂಡು. ಬೊಕ್ಕ ಯಾನ್ ಬಯ್ಯಗ್ ಎಂಕ್ಲೆ ಚೂರು ಅಂಚೆ ಒಂಜಿ ರೌಂಡ್ ಪೋದು ಬರರೆ ಉಂಡು ಗಾಡಿಡ್. ಅಪಗ ವ್ಲಾಗ್ ಮನ್ಪೆ.